ವರ್ಷದ ಪಿಕ್ಚರ್ ಕೊರಗಜ್ಜಿ ಗ್ಯಾರಂಟಿ ಇಲ್ಲಿ ಆರು ಭಯಂಕರ ಮಲ್ಲ ಪೇರು ಕೂಡ ನಾಲ್ವರು ಪ್ರಚಾರ ಉಂಟು ಇದು ಗ್ಯಾರಂಟಿ ಎಂಕಲ್ಲ ಪನ್ಪ ಮಾತಾಡ್ತು ಗ್ಯಾರಂಟಿ ಉಂಟು ಅವೇ అర్జున నేను ఒక శోభరా సార్ యాక్టింగ్ మస్త్ ఎడ్ అవుతుంది ఒక ఎంజ పండ మూవీ ద క్లైమాక్స్ లాస్ట్ 20 minutes ಅಂತೂ ನೆಕ್ಸ್ಟ್ ಲೆವೆಲ್ ಎಡ್ ಎತ್ತನೆ ಬೊಕ ನಮ್ಮ ಒಂಜಿ ಮೇನ್ ಆನ್ ಕ್ಯಾರೆಕ್ಟರ್ ರಿವೀಲ್ ಮನ್ಪುಜಿ ಅರ್ನ ಪ್ರೆಸೆನ್ಸ್ ಮಸ್ತ್ ಇತ್ತನೈಟ್ ಎಂಚ ಪಂಡ ಆ ರೋಜೊಂಜಿ ಮೂವ್ಮೆಂಟ್ ಉಲ್ಲೇರ್ ಬಂದು ತೂಪದೇರ್ ಲಾಸ್ಟ್ ಮಸ್ತ್ ಎಡ್ ಆತನ ಬೊಕ ನಮ್ಮ ಕ್ಲೈಮ್ಯಾಕ್ಸ್ ಪೂರ ಫುಲ್ ಸೂಪರ್ ಆತನ ಬೊಕ ಫಸ್ಟ್ ಹಾಫ್ ಲೋಕೆ ಎಡ್ ಎತ್ತನ ಮೂವಿ ಬಟ್ ಬೊಕ BGMs ಮಾತೆ ಎಡ್ ಎತ್ತನ ಸಾಂಗ್ಸ್ ಎಡ್ ಎತ್ತಂಡಿ ಮಾತೆ ಎಲ್ಲ ಬತ್ತೋರ ತೂವಡ್ ಬಂದ್ಗೆ ಒಂದುಲ್ಲ ಮಸ್ತ್ ಖುಷಿ ಅನ್ ಮೂವಿ ಸೂಪರ್ ಮೂವಿ ಕುಣಸೆ ತೂವಡು ಆತಿ मस्त शो की कोरग जन कार्निक बार लाइक दू अर्जुन का भी कहानी है पूरा फैन ले रहे आकले माता जेम ऑफ द मूवी बाले चूर लकुल दिंचे ಒಂದು ಫುಲ್ ಬಸ್ ಎಚ್ಚದ ಮೂವಿ ಸೂಪರ್ ಸೂಪರ್ ಎಡ್ ಗೊತ್ತಾಗ್ತದೆ ಥ್ಯಾಂಕ್ ಯು ಇದು ಫಿಲ್ಮ್ ತೂಪಿ ಪನ್ಪುನಂಚಿನ ದಾಲ ಇಚ್ಚಿ ದಯಪಂಡನ ಸ್ಟೋರಿ ಕೇನ್ನಕನೆ ನಮಕ್ಕೆ ಮೈ ಮಸ್ತ್ ಜುಮ್ ಆಪುಂಡು ಸ್ಟಾರ್ಟಿಂಗ್ ಕರ್ದೆ ಎಂಡಿಂಗ್ ಮುಟ್ಟಾಗ ಅಜ್ಜನ ಕಾರ್ನಿಕ ನಮ್ಮ ಕಲಿಯುಗಡ ದಾದ ಆಪುಂಡ ಅವೇ ಈ ಪಿಕ್ಚರ್ ತೋಜದ ಕೊಡ್ತಿಲ್ಲ ಕಾತನ್ ನಿಜವಾದಲ ಅಜ್ಜನ ಕಾರ್ನಿಕ ಉಂಡೆ ಈ ಪಿಕ್ಚರ್ ನನಾತು ಎಡ್ಡೆ ಪೋಪುಂಡು ಭಾರಿ ಶೋಕ್ ಆತನ ಫಿಲ್ಮ್ ಮಾತ್ರ ಸಚಿನ್ನ ವರ್ಕ್ ಅಂತೂ ಗೊತ್ತುಂಡು ಎಂಗ್ಲಿಗೆ ಆಲ್ ಓವರ್ ಫಿಲ್ಮ್ ಸ್ಟೋರಿ ಸೂಪರ್ ಪ್ರತಿಯೊರಿ ಎಲ್ಲ ತೋಡು ಸೂಪರ್ ಸೂಪರ್ ದಾಲ ಪಾತ್ರೆನೇ ಇಚ್ಚಿ ಖುಷಿ ಆಣ ಮಸ್ತ್ ಮಸ್ತ್ ಲೈಕ್ ಆತಂಡು ಒಂಜಿ ಫ್ಯಾಮಿಲಿ ತೂಪಿನಂಚಿನನೆ ಮೂವಿ ಮಸ್ತ್ ಲೈಕ್ ಆತನ್ ಪೂರ ವರ್ಕ್ ಪೂರ ಎಸ್ ಕಲಿಯುಗದ ಅಜ್ಜ ಕಲ್ಜಿಗ ವೆರಿ ನೈಸ್ ಮಸ್ತ್ ಶೋಕ್ ಆತಂಡು ಆಬ್ವಿಯಸ್ಲಿ ಅಜ್ಜನ ಮೂವಿ ಮಿಸ್ ಮಲ್ಪರಿಜ್ಜಿ ಕುಡ್ಲದಾಕಲ್ ನಮ್ಮ ಪಂಡ ವಾಲ್ ಪೇಪರ್ ಲೇಪಲ ಅಜ್ಜನನೇ ಎನ್ನುವ ಸೊ ಆಬ್ವಿಯಸ್ಲಿ ಕುಡ್ಲದಾಕಲ್ ಪಂಡ ಕಂಪಲ್ಸರಿ ತೂವೋಡು ಏರ್ ತುಳುವೆರುಲೇರ್ ಮಾತೆಲ್ಲ ತೂವೋಡ ಎನ್ನ ಮೂವಿ ಮಸ್ತ್ ಇದ್ದಾತ ಸರ್ ಭಾರಿ ಪೊರ್ಲು ಆತಂಡೆ ಕಲ್ಜಿಗ ಫಿಲ್ಮ್ ಭಾರಿ ಪೊರ್ಲುಡು ನಮ್ಮ ಕಡಲ್ದ ಒಂಜಿ ತುಳುನಾಡದ ಸಂಸ್ಕೃತಿನ ಬಿಂಬಿಸಪ್ನಂಚಿನ ಪ್ರಯತ್ನ ಮಲ್ದಿರು ಬೊಕ್ಕ ಕಡಲದ ಬರಿ ನಮ್ಮ ಕಡಲು ಬೊಕ್ಕ ನಮಕ್ ಮಸ್ತ್ ಅವಿನಾಭಾವ ಸಂಬಂಧ ಉಂಟು ಆ ಕಡಲದ ಬರಿತ ಅಕ್ಲ ಜನಜೀವನ ಎಂಚುಂಡು ಅಂತ ತೋಚಿಪತ್ತೇರು ಒಂಜಿ ಬೊಕ್ಕ ಕೊರಗಜ್ಜನ ಬಗ್ಗೆ ನಮ್ಮ ಪನ್ನೊಂದಿಜ್ಜಿ ನಮ್ಮ ಜೀವನಡ್ಲ ಅನೇಕ ಘಟನೆಲ್ಲ ಆತಂಡು ಅಂಚಿನ ನಮ್ಮ ಜೀವನದ ಇತ್ತಿನಂಚಿನ ಕಥೆನೇ ಪನ್ಪನಕ್ಕ ಉಂಡವಲ್ಲ ಸೊ ದಟ್ ನಮ್ಮ ತುಳುನಾಡದಾಗ್ಲು ಪ್ರತಿವರಿಲ್ಲ ಕೊರಗಜ್ಜನ ಒಂಜೊಂಜಿ ಕಾರ್ಯಕ್ರಮ ಅನುಭವ ಮಂತನಕ್ಲು ಅಂಚಾದಿಪ್ಪನಾಗ ಒಂದು ಅತಿಶಯೋಕ್ತಿಂದ ಅಲೈಜಿ ಪ್ರತಿಯೊಂಜಿ ಎಂಚಿನ ತೊಜಿಪತ್ತಾರೆ ಅವ್ರು ನ್ಯಾಚುರಲ್ ಅದು ಬೈತಂಡೆ ಅರ್ಜುನ್ ಸರ್ ಬಗ್ಗೆ ಪನರಜ್ಜಿ ದಯ ಪಂಡ ಆಕ್ಷನ್ ಕಿಂಗ್ ಅಂದ್ ಬಾರಿ ಪೊರ್ಲುಡು ಅರ್ನಂಜಿ ಸೀನ್ ನೈಟ್ ಸೀನ್ ಒಂಜಿ ಹಾಕೊಂಜಿ ಸೀನ್ ಪ್ರತಿ ಒಂಜಿಲ ಬಾರಿ ಪೊರ್ಲುಡು ಮುಡ್ದು ಬೈತಂಡೆ ಬೊಕ್ಕ ಕಾಂತಾರ ಫಿಲ್ಮ್ ಎಂಚ ಉಂಡ ಒಂದು ಕಾಡದ ಒಂಜಿ ವಿಚಾರವನ್ನು ತೋಚಿಪತ್ತಾರೆ ಅದೆಟ್ಟು ನಮ್ಮ ಕಡಲ್ದ ವಿಚಾರವನ್ನು ತೋಚಿಪತ್ತಾರೆ ಅವೊಂಜಿ ಬೇತನೆ ಬೇಡು ಪೋಪುಂಡು ಬಟ್ ಒಂದೊಂಜಿ ಬೇತನೆ ಬೇಡು ಪೋಪುಂಡು ಅರ್ಜುನ್ ಸರ್ನ ಬಗ್ಗೆ ಎರಡು ಪಾತ್ರೆ ಬಾರಿ ಪೊರ್ಲುಡು ಮುಡ್ದು ಬೈತಂಡೆ ಸೂಪರ್ ಫಸ್ಟ್ ಕ್ಲಾಸ್ ಅದನ್ನು ಒಂದು ಕುಟುಂಬ ಸಮೇತ ದೈವದ ಬಗ್ಗೆ ತೂಪಣ ಪಿಕ್ಚರ್ ಸ್ಪೆಷಲ್ ಅನಬಂಡ ಅಜ್ಜನ ಮಿತ್ತು ಇಡೀ ಊರಿಗೊಂಜಿ ತೆರಿಪಾಯನ ಮಕ್ಕಳ ಕೀರ್ತಿ ಬರ್ಬೋದು ದಮನ ಅಜ್ಜ ಆಲ್ರೆಡಿ ಮಾತು ಇಡೀ ನಂದು ಜಗತ್ತಿಗೆ ಗೊತ್ತಾಗಲಕ ಈ ನೆಟ್ ಮಲ್ತಾರೆ ಬಾರ ಎಡ್ಡೆ ಒಂಜಿ 150 ದಿನ ಮಾಡಪಡ್ದು ನಂಗೆ ಪ್ರಾರ್ಥನೆ ಮಾಡಬಹುದು ಚಿತ್ರ ಭಾರಿ ಪೊರ್ಲಾತನ ಆಂಡ ಐಟ್ ಎಂಚಿನ ಒಂಜಿ ವಿಷಯ ಒಂದು ಬಂದಾಗ ಕೊರಕಜ್ಜನ ಅಜ್ಜನ ಶಕ್ತಿ ಎಂಚಿನ ಜನಗಳಿಗೆ ತೆರಿಪಲಕ ಆಂಡ ಒಂಜಿ ಹುಟ್ಟು ಒಲ್ಪ ಬತ್ತನೆ ಪುಟ್ಟದಿನ ಅಲ್ಪ ಬಹುಪುರ ಆತನ ಬಂದು ತೂತುನಡ ಬೊಕಲಾತು ಅಜ್ಜನ ಮಿತ್ತು ಪ್ರೀತಿ ಜಾಸ್ತಿ ಆಯ್ತು ಆಂಡ ಈ ನೇರ್ದು ಆ ದೈವ ಭಕ್ತಿ ಜನಗಳಿಗೆ ಖಂಡಿತ ಪುಟ್ಟನು ಈ ಚಿತ್ರ 106 ದಿನ ನಡಪಾಡು ಬಂಡದೆ ಅಂಕುಲ ಆಗ್ರೆ ಆಶೀರ್ವಾದ ಮಲ್ಪ ಲೆಡ್ಡ ಮಲ್ಪಾಡು ದೇವನಂದು ನಮ್ಮ ಧರ್ಮದ ಒಂಜಿ ಪ್ರಕ್ರಿಯೆಯನ್ನು ತೋಜಿಪವನಿ ಅಂಚಾದ ನಮ್ಮ ಮಾತೆಲ್ಲ ಸ್ವಾಗತ ಮಲ್ಪಡೆ ಭಾರಿ ಶೋಕ್ ಆಗ್ತದೆ ವೆರಿ ನೈಸ್ ತಂಡ ಕೊಂಚ ವಾಟ್ಸಪ್ ಪೂರ ಓವರಾಲ್ ಸ್ಟೋರಿ ಪೂರ ಎಡ್ಡೆ ಆತನೆ ಡೈರೆಕ್ಷನ್ ಶೋಕ್ ಆತ ಸೂಪರ್ ಮೂವಿ ಸರ್ ಭಾರಿ ಶೋಕ್ ಉಂಡು ಖುಷಿ ಅಂಡ್ ಭಾರಿ ಶೋಕದ ಮೂವಿ ಇಷ್ಟ ಅಂಡ್ ಕೊರಗಜ್ಜನ ಒಂಜಿ ಇನ್ನೇನು ಪೂರ ತೋಜಾದಿರ ಎಂಗ್ಲೆ ತುಂಬೆ ಗೊತ್ತುಂಡು ಆಂಡ ಲೈನ್ ಒಂಜಿ ಭಾರಿ ಶೋಕ್ ಮಲ್ತು ನೆಟ್ ಒಂಜಿ ವರ್ಣನೆ ಮಲ್ತು ತೋಜಾದಿರ ಎಂಗ್ಲೆ ಭಾರಿ ಖುಷಿ ಅಂಡ್ ಭಾರಿ ಶೋಕದ ಮೂವಿ ಈತ ಮೂವಿ ತೂತ ಇನ್ನೊಂದು ವಿಭಿನ್ನವಾಯಿನ ಮೂವಿ ಭಾರಿ ಶೋಕ ಕಾಂತಾರ ಲಕ್ಕನೆ ಒಂಜಿ ಮಲ್ತಿರು ಭಾರಿ ಶೋಕ ಅಂದು ಸರ್ ಓಲ್ ಎಂಕ್ಲಿಗೆ ಅಲ್ಲ ಇಂದ ಹತ್ತುಜ್ಜಿ ಸೂಪರ್ ಮೂವಿ ಪೂರ ಫ್ಯಾಮಿಲಿ ಸಮೇತ ತೂಲಿ ಸರ್ ಓಕೆ ಭಾರಿ ಶೋಕ ಆತನ ಒಂಜಿ ಕೊರಗಜ್ಜನ ಒಂಜಿ ನಮ್ಮ ಒಂಜಿ ಕಾರ್ಣಿಕ ಎಂಚ ಉಂಡು ಬಂದು ಒಂದು ಪಿಕ್ಚರ್ ತೂಪದಿರಿ ಒಕ್ಕನಿಟ್ಟು ಕಾಮಿಡಿ ಹೋಗ್ಲಂಜಿ ಪದ್ಯ ಹೋಗ್ಲಂಜಂದನೆ ಭಾರಿ ಶೋಕ ಒಂಜಿ ಫ್ಯಾಮಿಲಿ ತೂಪಣಂಜಿನ ಪಿಕ್ಚರ್ ಈ ಪಿಕ್ಚರ್ ಫುಲ್ ನಮ್ಮ ರಾಷ್ಟ್ರಡೆ ಗೆಂದೋಡು ದಯಪಂಡ ನಮ್ಮ ಕೊರಗಜ್ಜನ ಸ್ಟೋರಿನ ಮಂತಿದೇರು ಇದು ಭಾರಿ ಶೋಕ ಆತನ ನನ್ನ ದುಂಬುಗಳ ಇಂಚಿನ ಸ್ಟೋರಿ ಬರೋಡು ದಯಪಂಡ ನಮ್ಮ ಕಾಮಿಡಿ ತಿಳಿಪುಣತ್ತು ಒಂಜಿ ಫ್ಯಾಮಿಲಿಗೆ ಒಂಜಿ ತೂಪುಣಂಜಿ ಒಟ್ಟಿಗೆ ತೂಪುಣಂಜಿ ಪಿಕ್ಚರ್ ಭಾರಿ ಶೋಕ ಆತನ ಸೂರಜನ್ನ ಬಾರಿ
ಪೊರ್ಲೆತ್ತಿನ ಕಲ್ಸಿಗೆ ಅದ ಬನ್ನಗ ಇಡೀ ನಮ್ಮ ತುಳುನಾಡಿನ ಮಲ್ಲ ಸ್ಕ್ರೀನ್ ಇಟ್ಟು ತಿಳಿಯಕಾಂಡು ಕುಡಿಂಜ ಬಾರಿ ಖುಷಿದಾದ ಬಗ್ಗೆ ನನಗೆ ಇತ್ತನೇಟ್ ನಮ್ಮ ಅರ್ಜುನ್ ಕಾಪಿಕಾಡನ್ನು ಅದನ್ನು ಬೇತ ಕ್ಯಾರೆಕ್ಟರ್ ನಮ್ಮ ತೊಗೊಂಡಿತ್ತ ಅಂಡ್ ಅರ್ಜುನ್ ಕಾಪಿಕಾಡ್ಗೆ ದಾಯ ಆ್ಯಕ್ಷನ್ ಕಿಂಗ್ ಬಂದು ಪುದರ್ ಬೈದೀನಿ ಇಂದೇನು ತುದು ಗೊತ್ತ ಅಂದೆ ಮನಗ ಆತ ಪೊರ್ಲುದ ಆ ಇನ್ನೋಸೆಂಟ್ ಕ್ಯಾರೆಕ್ಟರ್ನ ಅವನಿಗೆ ಆ ರೀಚ್ ಬಂದಿರು ಜನಕ್ಲಿ ಭಾರಿ ಖುಷಿ ಅಂಡು ಆಯ್ತು ಒಟ್ಟಿಗೆ ಆ ಒಂದು ಕೇವಲ ನಮ್ಮ ಕರ್ನಾಟಕ ರಾಜ್ಯ ಮಾತ್ರ ದೇಶವ್ಯಾಪಿಲ ಆ ಹಿಟ್ ಔಟ್ ಬಣ್ಣು ಚಿತ್ತನ ಹಿಂಗೆಲ್ಲ ಅಭಿಪ್ರಾಯ ಅಂಚದು ಕಲ್ಜಿಗಳು ಕೊಡೋರ ಶುಭ ಹಾರೈಕೆ ಚಂದಾಯ್ತು ಅಂತಂದು ವಿಶ್ ಗುಡ್ ಲಕ್ ಟೀಮ್ ಕಲ್ಜಿಗ ಥ್ಯಾಂಕ್ ಯು ವೆರಿ ಮಚ್ ಅರ್ಜುನ್ ಕಾಪಿಕಾಡ್ ರಾಕ್ಸ್ ಎಡ್ಡೈತೇನೆ ಸರ್ ಸೂಪರ್ ಮಸ್ತ್ ಒಂಜಿ ಕರಾವಳಿಡು ಒಂಜಿ ಪಂಡ ಈ ಕೊರಗಜ್ಜನ ಅಂದು ಇಂಕ್ಲೆ ಮಸ್ತ್ ಇಷ್ಟ ನಾವು ಅಂಚಾದ ಮಾತೆರ್ಲ ತೂಗೋಡಾಯಿನ ಪಿಕ್ಚರ್ ಎಡ್ಡೈತು ನಾನು ಅವ್ರ ವರ್ಕ್ ಅಂದ 100 ಡೇಸ್ ಸೂಪರ್ ಸೂಪರ್ ಆತಂಡು 100 ದಿನ ಜಾಸ್ತಿ ಬೆಳಿಪುಂಡು ఆయన ಫ್ಯಾಮಿಲಿ ಬರಲೆತ್ನೋರ್ಪ ಎಡ್ಡೆ ಆತಂದು ಸೂಪರ್ ಆದನೆ ನಾನು ನೆಕ್ಸ್ಟ್ ಬರ್ಪ ಸೂಪರ್ ಆತು ನನಾರ ತೂಕನ ಆತನ ಅಜ್ಜನ ಒಂಜಿ ಕಲೆ ನೆಟ್ಲ ದೊಜ್ಜಿಪಾಯರು ಸೂಪರ್ ಆತನು ಅಜ್ಜನ ಕಾರ್ಮಿಕನು ಒಂಜಿ ಜನಕ್ಲಿಗೆ ನೆಟ್ಲ ತೆರಿವಿಲೆಕ್ಕ ಮಲ್ತಾರೆ ಸೂಪರ್ ಆತು ನನಾರ ತೂಕ ಆಪುನು ಭಾರಿ ಶೋಕ ಆಗ್ತದೆ ಭಾರಿ ಬರಲು ಮಲ್ತಿದ್ದೇವೆ ಎಡ್ಡೆ ಕಾನ್ಸೆಪ್ಟು ಬೊಕ್ಕ ಈ ಕೊರಗಜ್ಜನ ಬಗ್ಗೆ ಮಲ್ದಿನವು ಅವು ಆರನ ಕಾರಣಕ್ಕೆ ಹೋಗು ಅವೇನು ಪೊರ್ಲು ತೋಜಾದೇರು ಒವ್ವೇ ಒಂಜಿ ಐಟದಲ್ಲ ಒಂಜಿ ತಪ್ಪ ಹೊಡೆದು ಆಲೈಜಿ ಆತು ಪೊರ್ಲು ಜನಕುಲಗೆ ಒಂಜಿ ಮುಟ್ಟುಲಕ ಮಲ್ದಿದ್ದೇರು ಆ ದೈವದ ಆ ದೇವರ ನಮಿತ್ ಕೊರಗಜ್ಜನ ಮಿತ್ ಒಂಜಿ ಭಾವನೆ ಬರ್ಪಣಂಚಿನ ಎಡ್ಡೆ ಒಂಜಿಗೆ ಕಾನ್ಸೆಪ್ಟ್ ಕೊಡ್ತೇವೆ ಹಾಕಲು ಬೊಕ್ಕ ಕಲಾವಿದರನ್ನ ಅಂಚನೆ ಹೀರೋ ಹೀರೋಯಿನ್ ಅವಳು ಮಾತಾಡಲ್ಲ ಆತು ಪೊರ್ಲದ ಆ್ಯಕ್ಟಿಂಗ್ ಮಲ್ಪ ಇದ್ದಾರೆ ಬೊಕ್ಕ ನಿರ್ದೇಶಕರನ್ನ ಭಾರಿ ಪೊರ್ಲದ ವರ್ಕ್ ಇದ್ದಾರೆ ಅಂಚನೆ ಪ್ರೊಡ್ಯೂಸರ್ನಲ್ಲಿ ಅಂಚನೆ ನಿರ್ಮಾಪಕರ ಶರತ್ ಬಾರಿ ಒಂಜಿ ನನ್ನ ದುಂಬುಗು ಅರ್ನಂದು ಫಸ್ಟ್ ಫಿಲ್ಮ್ ಬಹುಶಃ ಹೆಂಗೆ ಗೊತ್ತಿದ್ದು ನಾರು ಅಂಚೆ ನನ್ನ ದುಂಬುಗು ಆರ್ನ ಆರೆ ಒಂಜಿ ನೆಟ್ಟು ನನ್ನೊಂಜಿ ಯಶಸ್ಸಿಕ್ಕ ನನ್ನೊಂಜಿ ಪ್ರೊಡ್ಯೂಸ್ ಮಲ್ಪಣ ಅಂಚನೆ ಆರೆಗೊಂಜಿ ಕೊರಗಜೇನೆ ಆರೆಗೊಂಜಿ ಎಡ್ಡೆ ನಾನು ಕೊರಡು ಶಕ್ತಿ ಕೊರಡು ಬೊಕ್ಕ ಅಂಚನೆ ಜನಕುಲು ಥಿಯೇಟರ್ಗೆ ಬತ್ತು ತೂಡು ಫ್ಯಾಮಿಲಿ ಸಮೇತ ತೂಪನ ಅಂಚನೆ ಒಂಜಿ ಕಾನ್ಸೆಪ್ಟ್ ಪೊರ್ಲುಡು ತೂವಾಡು ಮಾತೆರ್ಲ ಅಕ್ಕಳಕಲ್ನ ಇಲ್ಲದ ಕಲ್ಬರಲ್ಲಿ ತೊಂಬತ್ತು ಪೊರ್ಲುಡು ತೂವಾಡು ಪಂಡದು ಎನ್ನೊಂಜಿ ಜನಕುಲ್ದ ಅನ್ನೊಂಜಿ ಪ್ರಾರ್ಥನೆ ಎಟ್ಟಾದು ಎಟ್ಟ ದಡಪ ಅವಡೆ ಅಂದ ಖುಷಿ ಆಯ್ತು ಖುಷಿ ಆಯ್ತು ಮಸ್ತ್ ಶೋಕ ಎಡ್ಡೆ ಆಯ್ತು ನಲ್ಲ ಇಂಚನೆ ಮಂತ್ ಪೊಡು ಬಂದೆ ಎಂಕ್ಲ ಎಡ್ಡೆ ಬಂತದಿರು ಶೋಕ ಆಯ್ತು ಸ್ಟೋರಿ ಶೋಕಾಂಡ್ ಬೊಕೊಂಜಿ ವೇರ್ ನಮ್ಮ ಅರ್ಜುನ್ ಕಾಪಿಕಾಡ್ ಅಂತ ಪನ್ಪೇನೆ ಬರ್ಸಿ ಆ್ಯಕ್ಟಿಂಗ್ ಸೂಪರ್ ವಂಡರ್ಫುಲ್ ಸೋಕಾತು ಸರ್ ಅಜ್ಜನ ಸ್ಟೋರಿ ಮಸ್ತ್ ಇಷ್ಟ ಅಂಡ್ ಅಜ್ಜನ ಮಿತ್ತಿತ್ತು ನಂಬಿಕೆ ಅಂತ ಜಾಸ್ತಿ ಅನ್ನಲ್ಲ ಮಸ್ತ್ ಖುಷಿ ಅಂಡ್ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಪ್ರತಿಯೊರನ್ನ ಆ್ಯಕ್ಟಿಂಗ್ ಅದು ಪಡ್ ಬ್ಯಾಕ್ಗ್ರೌಂಡ್ ಸ್ಕೋರ್ಸ್ ಸ್ಪೆಷಲಿ ಸಚಿನ್ನ ಕ್ಯಾಮರಾ ವರ್ಕ್ಸ್ ಎಡ್ಡೆ ಟ್ರೀಟ್ ಟು ಐಸ್ ಒಂದು ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಕೊಡೊಂದು ನೆಟ್ಟು ಸಿನಿಮಾಟೋಗ್ರಫಿ ಬೊಕ್ಕ ಬೀಜ್ ನಮ್ಮ ಲಾಸ್ಟ್ ಮುಟ್ಟ ಮೈಂಡ್ ಹಿಡಿಪಿಡಿತ ಪಿದೈ ಬಣ್ಣಗಳು ನಮ್ಮ ಡವ್ವೆ ಒಂದು ಪೋಂದುಂಡ ಕೊಡೊಂದು ಅದನ್ನು ಒಂದಿನ ಮಾತಾಡಲ ಬತ್ತು ಎಕ್ಸ್ಪೀರಿಯನ್ಸ್ ಮಲ್ಪಡ್ದು ಆ್ಯಂಡ್ ಇತ್ತು ಆಲ್ಮೋಸ್ಟ್ ಎಂಚ ಅಂಡ ರಿವ್ಯೂ ತೂಪೇರು ಬರ್ಪುಜೇರೆ ಒಂದೇ ನಿಕ್ಲು ಮಿಸ್ ಮಾಡ್ತಾ ಇರಲ್ಲ ನಿಕ್ಲೆ ನೆಕ್ಸ್ಟ್ ಇಂಚಿನ ಮೂವಿ ಬರ್ರೆ ಬಂಗೊಂಡು ಅದಕ್ಕೋಸ್ಕರ ಮಾತಾಡಲ ಬತ್ತುಲೆ ಸೂಪರ್ ಮೂವಿ ಸರ್ ಪ್ರತಿಯೊಂದು ಇರೋಣ ಏನೇ ಅಜ್ಜನ ಕಾರ್ಣಿಕ ಗೊತ್ತಿ ಜನಕ್ಲು ಏರ್ಲ ಇಜ್ಜಿ ಅಂಚದು ಖಾಲಿ ನಮ್ಮ ಕುಡ್ಲದಕ್ಲೆ ಮಾತ್ರ ಇಡೀ ಊರಿಗೆ ಗೊತ್ತಾವಡು ನಮ್ಮ ಅಜ್ಜನ ಕಾರ್ಣಿಕದಾದ ಬಂದು ಸೂಪರ್ ಅಜ್ಜನ ಎಡ್ಡ ಅಜ್ಜನ ಕಾರ್ಣಿಕ ಬೋರ್ಡ್ ಅಜ್ಜ 9 ಗಂಟೆ ಪೋನ ಅಜ್ಜ ಕೈ ಮುಗ್ಗೆಂದು ಹೋಗ್ಬಿಟ್ಟೆ ಮಸ್ತ್ ಇಷ್ಟ ಆ್ಯಕ್ಚುಲಿ ಅರ್ಜುನ್ ಕಾಪಿಕಾಡರಿಗೆ ಇಂಚಿನ ಒಂದು ಮೂವಿ ಓಡಿತಾನೆ ಆ್ಯಕ್ಚುಲಿ ಆ್ಯಂಡ್ ನಮಗೆ ಗೊತ್ತು ಕಾಂತಾರ ಏತ ಸಕ್ಸಸ್ ಆಡ್ ಸೊ ಯಾರಿಂದಾದ ವಿಶ್ ಮಾಡ್ಕೊಂಡು ಕಾಂತಾರದ ಲೆವೆಲ್ಗೆ ನಮ್ಮ ಕಲ್ಜಿಗೆಲ್ಲ ಇಡೀ ಕರ್ನಾಟಕಕ್ಕೆ ಮಾತಿರಲಿಲ್ಲ ರೀಚ್ ಆವಾಡು ಅಜ್ಜನ ಆಶೀರ್ವಾದ ಮಾತೇ ನಮಗೆ ಲುಕ್ ಪಡೆದ ಥ್ಯಾಂಕ್ ಯು ಮೂವಿ ಭಾಳ ಚೆನ್ನಾಗಿದೆ ಆ್ಯಕ್ಚುಲಿ ಅರ್ಜುನ್ ಕಾಪಿಕಾಡ್ ಅವ್ರದ್ದು ಬೆಸ್ಟ್ ಪರ್ಫಾರ್ಮೆನ್ಸ್ ಹೇಳ್ಬೋದು ಎಲ್ಲರೂ ಬಂದು ಸಿನಿಮಾ ನೋಡಿ ತುಂಬ ಚೆನ್ನಾಗಿದೆ ಆ್ಯಕ್ಚುಲಿ ಆಲ್ ಸಪೋರ್ಟ್ ಮಾಡಿ ಈ ಮೂವಿಗೆ ಅರ್ಜುನ್ ಕಲ್ಜಿಗ ಮೂವಿ ಎಡ್ಡೆ ಆತಂಡು ಹೀರೋಯಿನ್ ಆ್ಯಕ್ಟಿಂಗ್ಲ ಎಡ್ಡೆ ಮಲ್ದೇರು ಬೊಕ್ಕ ಮಗಲ್ನ ಪಾತ್ರ ಮಲ್ತಿನ ಬಾಲೆಲ್ಲ ಎಡ್ಡೆ ಮಲ್ತದಂಡು ವಿಲನ್ ರಡ್ಡು ವಿಲನ್ಸ್ನಕ್ಲ ಆ್ಯಕ್ಟಿಂಗ್ಲ ಎಡ್ಡೆ ಆತಂಡು ಟೋಟಲ್ ಕಲ್ಜಿಗ ಟೀಮ್ಗೆ ಆಲ್ ದ ಬೆಸ್ಟ್ ಒಂದು 13 ತಾರೀಕಿಗೆ ರಿಲೀಸ್ ಆಪುಂಡು ಬತ್ತದ ಪೂರ ಎಲ್ಲ ತೂಡು ಟೀಮ್ಗೆ ಸಪೋರ್ಟ್ ಮಲ್ಪಡು ಆಲ್ ದ ಬೆಸ್ಟ್ ಕಾಂತಾರ 2 ನೋಡಿದಂಗೆ ನನಗೆ ಅನ್ನಿಸ್ತಾ ಇದೆ ಅರ್ಜುನ್ ಕಾಪಿಕಾಡ್ ಮತ್ತು ಅದು ಆ ಸೀನ್ ಬರುವಾಗ ನನಗೆ ಏನು ರಿಷಬ್ ಶೆಟ್ಟಿ ಅವರು ಬಂದರೆ ಏನಂತ ಅನ್ನಿಸ್ತಾ ಇತ್ತು ಭಾರಿ ಒಳ್ಳೆಯಾಗಿದೆ ಇದು ಕರ್ನಾಟಕದಲ್ಲಿ ಆ ಒಂದು 50 ದಿವಸ ನಿಲ್ಲಬೇಕು ನಿಲ್ಲುತ್ತಂಥೇಳಿ ತುಂಬ ನಂಬಿಕೆ ಇದೆ ಭಾರಿ ಒಳ್ಳೆಯಾಗಿದೆ ನಮ್ಮ ಸಂಸ್ಕೃತಿ ಮತ್ತು ಇದು
ನಮ್ಮದು ಹಿಂದೂ ಸಂಸ್ಕೃತಿ ಆಗಿರ್ಬೋದು, ನಮ್ಮ ತುಳುನಾಡಿನ ಸಂಸ್ಕೃತಿ ಇದು ಇಡೀ ದೇಶಕ್ಕಲ್ಲ ಇಡೀ ಜಗತ್ತಿಗೆ ಒಂದು ಮಾದರಿ ಒಂದು ಈ ಮೂವಿ. ಮತ್ತು ಕಾಂತಾರ ಆಗಿರ್ಬೋದು ಮತ್ತು ಕಲ್ಗಿಜ ಭಾರಿ ಒಳ್ಳೆಯಾಗಿದೆ. ಆಲ್ ಓವರ್ ಟೀಮಿಗೆ ತುಂಬ ಧನ್ಯವಾದಗಳು. ಭಾರಿ ಶೋಕಿತ್ತು ಎಡ್ಡಾಂಡ್ ಭಾರಿ ಖುಷಿ ಆಂಡ್ ಯಾನು ಒಂದೇ ಒಂಜಿ ಬ್ಲೆಸ್ಸಿಂಗ್ ಬಣ್ಣ ಇಂಟರ್ನ್ಯಾಷನಲ್ ಲೆವೆಲ್ ಮುಟ್ಟ ಪೋಡು ಬಂದದ ಬಣ್ಣ ಕನ್ನಡ ಒಡ್ಲ ಮಲ್ದೇರತ್ತ ಅಂಚಾದ ಬೇತೆ ಕಡೆ ಇಡ್ಲ ಫೇಮಸ್ ಆವು ಯಾಲ ಅಜ್ಜರ್ನ ಭಕ್ತಿದಿಯೇ ಎಂಡಲ ಯಾಲ ಒಂದು ಜಿಲ್ಲೆ ಕೆಲಸ ಪೋಪುಂಡಲ್ಲ ಅಜ್ಜನ ಒಂಜಿ ನೆನಪು ಇಜ್ಜನ ಟೆಂಪಲ್ಗೆ ಒಂಜಿ ಪೋಪೆ ಅವತ್ತಂದ್ರೆ ಪ್ಲಸ್ ಪ್ರತಿಯೊಂದು ಜನ ಆ್ಯಕ್ಟೆಲ್ಲ ಶೋಕ್ ಆತಂಡು ಇಮೋಷನ್ ಪ್ರತಿಯೊಂದು ಲೈಕ್ ಒಂಜಿ ಜೀವ ತುಂಬುದೇರ ಪನೋಲಿ ಮಕ್ಕ ಒಂಜಿ ಹಳ್ಳಿ ಹಳ್ಳಿ ಟೈಪು ಮತ್ತು ಫ್ಲೇವರ್ ನಮ್ಮ ಈ ಮ್ಯಾಂಗ್ಳೂರು ಫ್ಲೇವರ್ ಐಟ್ ತೋಜೊಂದುಂಡು ಭಾರಿ ಖುಷಿ ಆಂಡ್ ಆಲ್ ದ ಬೆಸ್ಟ್ ಬಂತು ಮತ್ತೆ ಟೀಮಿಗೆ. ಥ್ಯಾಂಕ್ ಯು ಸೋ ಮಚ್. ಎಡ್ಡಂಡು ಪಿಕ್ಚರ್ ಸೂಪರ್ ಉಂಡು ತೊಂದರೆ ಅಜ್ಜನ ಕಾರ್ಣಿಕ ಒಂಜಿ ನಮ್ಮ ಇಡೀ ಕರ್ನಾಟಕಕ್ಕೆ ಒಂಜಿ ತೊಜಿಪವ ಲೆಕ್ಕ ಮಲ್ತು ಬರ್ತದೆ ದಯಪಂಡ ಅಜ್ಜೆ ನಮ್ಮಿನಕ್ಲೇನು ಕೈ ಬುಡ್ ಪೂಜೆರ್ ಪನ್ಪುನ ಒಂಜಿ ವಿಷಯ ಉಂಡು ಅಂಚಾದುಂಡ ಪಿಕ್ಚರ್ ಎಡ್ಡಂಡು ಬೊಕ್ಕ ಪ್ರತಿಯೊರಿಲ್ಲ ಟಾಕೀಸ್ಡು ಬರ್ತದೆ ಈ ಪಿಕ್ಚರ್ನ ತೋಡು ಬೊಕ್ಕ ನಮ್ಮ ಕಲಾವಿದರಿಗೆ ಸಪೋರ್ಟ್ ಮಲ್ಪಡು ಬಂದು ಹೆಂಗೆ ಕೋರಿಕೆ ಸರ್ ಮೂವಿ ಎಡ್ಡೆ ಉಂಡು ಬೊಕ್ಕ ದಾದ ಪಂಡ ತುಳುನಾಡದ ಸಂಸ್ಕೃತಿನ ಬೊಕ್ಕ ಅಜ್ಜನ ದೈವ ದೇವಿಯರ್ನ ಒಂಜಿ ಕಲಾಧಾರಿತ ಅಂತ ಕರ್ನಾಟಕ ತೂಪೈನೆಗೋಸ್ಕರ ಬಾರಿ ಎಂಕ್ಲೆಗ್ಲ ಸಂತೋಷ ಉಂಡು ಬೊಕ್ಕ ಮೂವಿಲಿ ಎಂಡ ಆಪು ಮುಂದೆ ಆಪು ಗುಡ್ ಲಕ್. ಎಸ್ ಎಸ್ ತುಂಬ ಅದ್ಭುತ ಆಗಿತ್ತು ಕಲ್ಜಿಗ ಫಿಲ್ಮು. ಆ್ಯಕ್ಷನ್ ಅದು ಸೌಂಡ್ಗಳೆಲ್ಲ ನೋಡೋಕೆ ತುಂಬ ಚೆನ್ನಾಗಿತ್ತು. ಇದು 100 ಡೇಸ್ ಖಂಡಿತ ಓಡ್ಬೋದು. ಮಾತೆರ್ಗಳ ನಮಸ್ಕಾರ. ಈತ್ ಬೊರ್ತು ನಿಕುಲು ಕಲ್ಜಿಗ ಸಿನಿಮಾದ ಜನಕಲ್ನ ಅಭಿಪ್ರಾಯ ಏನಕೇನಿಯರು ಒಂಜಿ ಅಪರೂಪ ಅಂದ್ ಬಂದ್ಲಿ ಎಂಕಲ ಈ ಸಿನಿಮಾಗೆ ಒಂಜಿ ರಿವ್ಯೂ ಕೊರ್ಕ ಅಂದ ಒಂದುಂಡು ಸುಮಾರು ಜನ ಏನು ರಿವ್ಯೂ ವಿಡಿಯೋ ಬುಡ್ನಪ್ಪಗೆ ನಡಗೇನು ಅಣ್ಣ ಇರ್ನ ರಿವ್ಯೂ ಎಂಚಿನ ಇರೆಗೆ ಎಂಚ ಅಂಡ್ ಸಿನಿಮಾ ಬಂಡದು ಯಾನೊಂಜಿ ದೈವ ಆರಾಧಕ್ಕೆ ಅದು ಬನ್ಪಿನಿ ಈ ಒಂಜಿ ಸಿನಿಮಾ ಎಂಕಿ ಎನಿಸು ಒಂದುಂಡು ಈ ಒಂಜಿ ಸಿನಿಮಾ ಬಾರಿ ಮಲ್ಲ ಪುದರ್ ಮನ್ಪುಣಿ ಈ ಒಂಜಿ ಸಿನಿಮಾ ಗ್ಯಾರಂಟಿ ಇಟ್ಟಾಪುಂಡು ನಿಂಗೆ ಎನಿಸು ಒಂದುಂಡು ಕಲ್ಜಿಗ ಉಂಡತೆ ಒಂಜಿ ಎತ್ತು ಬ್ಯೂಟಿಫುಲ್ ಪಿಕ್ಚರ್ ಅಂದ ಬನ್ನಾಗ ಅರ್ಜುನ್ ಕಾಪಿಕಾಡ್ ಆರು ಎತ್ತು ಸಿನಿಮಾಲ್ ಏನು ಮಂತುತ್ತೀರು ಈ ಸಿನಿಮಾ ಅರೆಗೊಂಜಿ ಬಲ್ಲ ಮೈಲ್ ಸ್ಟೋನು ಅರೆಗೊಂಜಿ ಬಾರಿ ಮಲ್ಲ ಹಿಟ್ ಕಣ್ಣತ್ತು ಕೊರ್ಪುಂಡು ಎನ್ನ ಪರ್ಸನಲ್ ಒಪಿನಿಯನ್ ಬೊಕ್ಕ ಸಿನಿಮಾದ ಒಂಜಿ ಜೀವಳ ಅಂದ ಬನ್ನಾಗ ಹಿನ್ನೆಲೆ ಸಂಗೀತ ಪ್ರಸಾದ್ ಕೆ ಶೆಟ್ಟಿ ಪನ್ಪುನವ್ರು ಒಂಜಿ ಬ್ಯೂಟಿಫುಲ್ ಒಂಜಿ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಕೊಡ್ತೇರು ಐನ್ ಹಿಡ್ದಕ್ಕ ನೆಕ್ ಮ್ಯೂಸಿಕ್ ಕೊಡ್ತಿನಾರ ನಮ್ಮ ಹಂಸಲೇಖ ಸರ್ ಅರ್ನಲ್ ಒಂಜಿ 2 ಸಾಂಗ್ ಉಂಡು ಭಾರಿ ಶೋಕ್ ಉಂಡು ಒಂಜಿ ಕಲಾವಿದರ್ನ ಅಭಿನಯ ಒಂಜಿ ಉಂಡು ಮಾತೆರ್ನಲ್ಲ ಎಡ್ಡೆ ಆತಂಡು ಬಟ್ ಮೇಯ್ನ್ ಮಕ್ಕಳನ್ನ ಅದ್ಭುತ ಅಂತ ಪನ್ಪುನಿ ಅಂತ ಬಂದಾಗ ನಮ್ಮ ಗೋಪಿನಾಥ್ ಭಟ್ ಸರ್ ವಿಜಯ್ ಶೋಭರಾಜ್ ಪಾವೂರ್ ನಮ್ಮ ಶೋಭಣ್ಣೆ ಬೊಕ್ಕ ನಮ್ಮ ಜ್ಯೋತಿಷ್ ಶೆಟ್ರು ಅಕ್ಕಲು ನಟನೆ ಮಂದಿ ನತ್ತು ಮಾರ ತಿಂದು ಪಾರ್ದಿರಿಯೇ ನಿಕ್ಲೆಗೆ ಯಾನು ತುಳುತ ಮಾತ ಆಡಿಯನ್ಸ್ಗೆ ಬನ್ಪೆ ನಮ್ಮ ಚಾನಲ್ ಡುಪ್ಪುನ ಮಾತ ತುಳು ಸಬ್ಸ್ಕ್ರೈಬರ್ಸ್ ನಕ್ಲೆಗೆ ಯಾನು ಒಂಜಿ ಪಾತ್ರ ಬನ್ಪೆ ಕಲ್ಜಿಗ ಸಿನಿಮಾ ಶ್ಯೂರ್ ಶಾಟ್ ಸೂಪರ್ ಹಿಟ್ ಖಂಡಿತವಾದಲ್ಲ ಪ್ರತಿಯೊರಿ ದೈವ ಆರಾಧಕೆಲ್ಲ ಈ ಸಿನಿಮಾ ಒಂದು ಓಡು ರೋಮಾಂಚನ ಆಪುಂಡು ಸಿನಿಮಾಡು ಭಯಂಕರ ಗೂಸ್ಬಂಪ್ ಸೀನ್ಸ್ ಉಂಡು ಕಾಂತಾರ ಐನೆಡ್ದು ಬೊಕ್ಕ ಎಂಕ್ ಆಫ್ಟರ್ ಲಾಂಗ್ ಟೈಮ್ ಒಂಜಿ ಸಿನಿಮಾ ತೂನಾಗ ಒಂಜಿ ಫೀಲ್ ಆಯ್ನಿ ಒಂದು ಮನುಷ್ಯ ಮಂತಿನ ಸಿನಿಮಾನ ಒಂದು ಮನುಷ್ಯಡ ಈತ್ ಪರ್ಫೆಕ್ಟ್ ಸಿನಿಮಾ ಆಯ್ರೆ ಸಾಧ್ಯ ಇಜ್ಜತ್ತ ಮಿಸ್ಟೇಕ್ಸ್ ಇಲ್ಲ ತೋಜೊಂದಿಜ್ಜಿ ಓಲ್ಲ ಒಂದು ಆ ದೈವಲ್ ಶಕ್ತಿಲ್ ಆ ಶಕ್ತಿಲ್ನ ಒಂಜಿ ಆಶೀರ್ವಾದಡೆ ಆತೀನಿ ಪನ್ನದು ಎನ್ನ ಒಂಜಿ ಪರ್ಸನಲ್ ಒಪಿನಿಯನ್ ಅಂಚಾದ ಎನ್ನ ಮನಸ್ಸು ಮುಟ್ಟದು ಏನು ಪನ್ನೊಂದಿಲ್ಲ ಎಂಕಿ ಎನಿಸೊಂದು ಕಲ್ಜಿಗ ಸಿನಿಮಾ ಒಂಜಿ ಬಾರಿ ಮಲ್ಲ ಹಿಟ್ ಆಪುಂಡು ಬಾರಿ ಮಲ್ಲ ಇತಿಹಾಸ ಬರೆಪುಂಡು ಏನೊಂದು ಲೈಕ್ ನಿಖಿಲ್ನ ಸಾಕಾರ ಬೋರ್ಡು ಈ ಸಿನಿಮಾನು ಸುರುತವರಡು ಬತ್ತದು ತೂಲೆ ನಿಖಿಲೆ ಗೊತ್ತುಂಡು ಯಾನ್ ಇಂಚ ಬತ್ತದು ಓವೇ ಕ್ಯಾಮರಾದ ಎದುರು ಏಪಲ್ ರಿವ್ಯೂ ಕೊಡ್ತೀನ ಎತ್ತು ಪಬ್ಲಿಕ್ ರಿವ್ಯೂ ದೊಟ್ಟಿಗೆ ಎನ್ನ ಈ ವಿಡಿಯೋ ಬರೋದನ್ನು ಬಂದಾಗ ಎನ್ನ ಮನಸ್ಸಿಗೆ ಮುಟ್ಟುದು ಈ ಸಿನಿಮಾ ಎಂಕ್ ದನ್ನ ಒಂಜಿ ಗ್ಯಾರಂಟಿ ಉಂಡು ಈ ಸಿನಿಮಾ ಸೂಪರ್ ಹಿಟ್ ಆಪುಂಡು ಬಂದು ಸೊ ಒರಿದಿನ ನಿಖನ ಕೈಟ್ ನಿಖನ ಆರಬಾರ ನಿಖಲ್ನ ಕೈಟ್ ಉಂಡು ನಿಖಲ್ ಬತ್ತಿ ಸಿನಿಮಾ ಅಂತ ಓಡು ನಿಖಲ್ನ ಮೆಚ್ಚುಗೆಯನ್ನು ವ್ಯಕ್ತಪಡಿಸೋಡು ಸಿನಿಮಾ ಇಷ್ಟ ಸಿನಿಮಾದ ಬಗ್ಗೆ ಬರಲಿ ಸೊ ವಿಡಿಯೋ ಇಷ್ಟ ಆದಿತ್ತನ್ನ ವಿಡಿಯೋ ಲೈಕ್ ಮಾಡ್ಪೆ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಪೆ ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ ಧನ್ಯವಾದ ಸೋಲ್ ಮೇಲು ಟೇಕ್ ಕೇರ್.